ಮಚ್ಚಾ? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಮಚ್ಚಾ? ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ. ಬಲತಲಿ ಪಾಲೆ ಪಾ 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 ಪಾ. ಬಲತಲಿ ಪಾಲೆ. ಪಾ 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 ಪಾ. Let me tell ಒಂಜಿ ಸ್ಟೋರಿ ವಾಟ್ರಾಸಿ ಮ್ಯಾನ್. ಎಂಕ್ಲೇನ ಊರುಡೊಂಜಿ ಅಜ್ಜಿ ಇತ್ತರಿಯೇ, ಆ ಅಜ್ಜಿಗು ಬೋರಿಂಗ್ ಬಾಯ್ ಫ್ರೆಂಡ್ ಇತ್ತರಿಯೇ. ತೆಲಿಪೋಡು ಪಂದ್ ಬಾರಿ ಆಸೆಡ್ ತೆರಿಯೇ, ಆತನಾಗ ಬಲೆ ತಲಿ ಪಾಲೆ ತುಯರಿಯೇ. ಅಜ್ಜಿ, ಕ್ಲೈಮ್ಯಾಕ್ಸ್ what? ಅಯ್ಯೋ, ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಟ್ಟಂಡಿ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಗು ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಊರುಲೆ, ಬಲತಲಿ ಪಾಲೆ ಬಂಜಾರ ತೆಲಿಪುಲೆ. LOL, haha, laugh out loud. Bale teli pale, scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಾ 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 ಪಾ. ಬಲತಲಿ ಪಾಲೆ ಪಾ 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 ಪಾ. ಬಲತಲಿ ಪಾಲೆ. I know Priyal only. ಬಲತಲಿ ಪಾಲೆ. What comedy! ಮಾತೆರೆಗಳು ಸೊಲ್ಮೆಲು. ನರಮನೆಗೆ ಅಚ್ಪತ್ತ ನಾಲ್ ನಮನದ ವಿದ್ಯೆಲೆ ಉಂಡುಗೆ ಒಂದು ತೆರಿದಿನ ಪನ್ನ ಪಾತೆರ. ಅಂಚಂದ ಮಾತ ವಿದ್ಯೆಲ ಮಾತೆರೆಗ್ಲ ಮೇಕ್ ಬತ್ತುಜಿ. ಆ ಪರಮಾತ್ಮೆ, ಆ ಭಗವಂತೆ ಕೆಲವೊಂಜಿ ವಿದ್ಯೆಲೇನು ಕೆಲವರಿಗೆ ಮಾತ್ರ ಕೊರ್ಪೇರು. ಐಟ್ ಒಂಜಿ ವಿದ್ಯೆ ಆ ರಂಗಭೂಮಿದ ಕಲಟ್ಟು ಜನಕ್ಲೆಗ್ ಕುಸಿ ಕೊರ್ಪಿನಂಚಿತ್ತಿನ, ಅಕಲ್ನ ಬೇನೆ ಬೆಸರನ್ನು ಮಾಜಾವನಂಚಿತ್ತಿನ, ಐತ ಒಟ್ಟುಗು ಮೋನೆಡ್ ತೆಲಿಕೆನ ತೋಜಾವನಂಚಿತ್ತಿನ ಒಂಜಿ ವಿದ್ಯೆ. ಅಂಚಿತ್ತಿನ ಸುಮಾರು ಜನ ಕುಸಲ್ದ ಕಲಾವಿದರು ನಮ್ಮ ತುಳು ಅಪ್ಪನ ಸಿರಿ ಮಟ್ಟೆಲ್ಡು ಬುದ್ಧಿತು ಬೈದರು. ಅಕಲ್ನ ಚಾತುರ್ಪು ಲೋಕ ಗೆತ್ತುನಂಚಿತ್ತಿನ ಕೆಲಸ ಉಡುಂದಂಡ ಐಕ್ ಆ ಕಲೆಕ್ ಬಿಲೆ ಕೊರ್ಪಿನಂಚಿತ್ತಿನ ಮಲ್ಲ ಉಡಲ್ದ ಕಲಾ ಪೋಷಕರನ ಅಗತ್ಯ ಉಂಡು. ಈ ಒಂಜಿ ದಿಟ್ಟಿಡು ನಮ್ಮ ಟಿವಿ ಉಂಡು ಮಲ್ತಿನಂಚಿತ್ತಿನ ಈ ಒಂಜಿ ಲೇಸಗ್ ಸುರುಕಾದ ವಿಜಯನಾಥ ವಿಠಲ್ ಶೆಟ್ಟರ್ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿರಂದಂಡ ಐದು ఒక ಬೆತೆ ಬೆತೆ ಮರಿಗಿಳು ಬೆತೆ ಬೆತೆ ಜನತ ಸಹಕಾರ ತೆಗೆದು. ವಿಶೇಷವಾದ ಈ ಪೊರ್ತುಡು ಈ ಒಂಜಿ ಒರ್ಮನೆ ಎಸಲ್ಗ್ ರೋಹನ್ ಕಾರ್ಪೊರೇಷನ್ ಮಲ್ಲ ಮಟ್ಟದ ಸಹಕಾರ ಎತ್ತಿ ನಡೆದತ್ರ. ಅಕಲ ಪುದರ್ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಒರ್ಂಬ. ಅಂಚನೆ ಈ ಒಂಜಿ ಲೇಸಿಗೆ ಬಲಕೂಟಾದೇರು, ತೆರಣ ದಿಂಜಾದೇರು ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ, ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್. ಐತ ಒಟ್ಟುಗು ವಿಶೇಷವಾದ ಸಹಕಾರವನ್ನು ಕೊಡ್ತಿನ ಕುಡುಂಜಿಯರ್ ಪಂಡ ಗುರ್ಮೆ ಸುರೇಶಣ್ಣೆ. ಒರಿ ಕಲಾವಿದೆ ಮಲ್ಲ ಮಟ್ಟಡು ಬುಲೆ ಉಡುಂದಾಂಡ ಆಯ ನಡಪು ನಡಕೆಡು ದಂಟಂದಿ ಲೆಕ್ಕ ಆದೇರ್ಪು ನಂಚಿತ್ತಿನ ಒಂಜಿ ಕಲಾ ಪೋಷಕರನ ಮಲ್ಲ ಅಗತ್ಯ ಉಂಡು. ಬೇತೆ ಬೇತೆ ಮರಿಗಿಲ್ಡ ಅಂಚಿತ್ತಿನ ಸಹಕಾರ ಕೊರೊಂದು ಬೈದ ನೆಚ್ಚಿತ್ತಿನ ಗುರ್ಮೆ ಸುರೇಶಣ್ಣೆ ನಮ್ಮ ಟಿವಿ they ಒಂಜಿ ಲೆಸಗ್ಲ ಒಂಜಿ ರೀತಿಡ್ ಬೆರಿ ಮುಲುದ ಲೆಕ್ಕ ಉಂತುದು ಈ ಒಂಜಿ ಲೇಸನ್ ಗಟ್ಟಿಯಾದ ಕೊನಾರೆ ಸಹಕಾರ ಕೊಡ್ತೇವೆ. ಅರ್ನ ಈ ಒಂಜಿ ಸಹಕಾರ ನೆನವರಿಕೆ ಮಲ್ತೊಂದು, ಐತ ಒಟ್ಟುಗು ಹೊಯ್ಸಳ ವಿಲೇಜ್ ರಿಸಾರ್ಟ್ ಪನ್ನಂಚಿತ್ತಿನ ಒಂಜಿ ಸಂಸ್ಥೆ ಹಾಸನದ ಊರುಡು ಹಳ್ಳಿದ ಒಂಜಿ ಒಂಜಿ ಪರಿಸರ ನುಂಡು ಮಲ್ತದ. ಐಟ್ ಆ ಒಂಜಿ ಪೊರ್ಲುದ ಲೋಕ ನುಂಡು ಮಲ್ತೆ ರಕಲಲ ಸಹಕಾರ ನೆರವೇರ್ತೊಂದು ಮರಿಗಿಲ್ದ ಸಹಕಾರ ಕೊಡ್ತಿನ ಮಾತೆರೆಗ್ಲ ಸೊಲ್ಮೆನ್ ಪನೊಂದು ಇನಿತಿ ಈ ಒಂಜಿ ಲೇಸು ಸುರು ಮಲ್ತೊಂದರ ಬಂದಿಲ್ಲ. ಇತ್ತೆ ಕಲಕ್ ಕಲಾವಿದರು ಜಪನ ಚಿತ್ತಿನ ಪೊರ್ತುಡು ಅಕಲ್ನ ಕಲೆ ಏತು ಪೊರ್ಲುಂಡು ಪನ್ಪಿನೇನು ತೀರ್ಪು ಕೊರ್ರೆ ತೀರ್ಪುಗಾರನ ಪೀಠೋಡು ಓಲಗತ್ತಿನ ಚಿತ್ತಿನ ಗುರ್ಮೆ ಸುರೇಶ್ ಅಣ್ಣನ ನಿಕಲ ಮಾತೆರ ಪರಬಾದ ಅರ್ತಿ ಪಿರ್ತಿಡಿ ಎದುಕೊನೊಂದಿಲ್ಲ. ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ಟರ್ನ ನಿಕಲ ಮಾತೆರ ಪರವಾದ ಮೋಕೆಡ್ ಎದುಕೊನೊಂದು ಇತ್ತ ಕಲಕ್ ಎದುಕೊನೊಂದುಲ್ಲ. ಭಾವನಾ ಕಲಾವಿದರು ಉಡುಪಿ ಅಕಲ್ ಕೊಟ್ಟಿನ ಚಿತ್ತನ ಸಂಗತಿ ದಾದಂದ ಪಂಡ, ಇನಿ ತುಳುನಾಡದ ಬದುಕು ಬದಲಾತನು ಒರು ಪಗಾರ್ದರು ಕಾಲದ ಪಾಡುಗು ನರಮಾನ್ಯನ ಬೀಸದ ಬದುಕಡು ನಮ್ಮ ತುಳು ಬದುಕು ಅಲಿಯಾಂತರ ಒಂದುಂಡು, ಅಲಿಗುಲಿ ಒಂದುಂಡು. ಆನಿ ಕಾಲದ ಆ ಬೆನ್ನಿದ ಕಂಡೋಲಿಜ್ಜಿ, ಮೂಜಿ ಬುಲಾವೆಂದು ಪುನಂಚಿತ್ತಿನ ಕಂಡೋಲಿಜ್ಜಿ, ಕೂಡು ಕುಟುಂಬ ಗಿದಿರಿಗಿತ್ತಲ ಆತನ. ಐತ ಒಟ್ಟುಗು ಗುಡ್ಡೆಡಿ ತಿನಂಚಿತ್ತಿನ ಆ ಪೆತ್ತ ಕೈ ಕಂಜಿಲ್ಲ ಮೇಪು ತೂಪಿನೆನ್ನು ಬಾರಿ ಕಮ್ಮಿ ಆವೊಂದುಂಡು. ಐತ ಒಟ್ಟುಗು ನಮ್ಮ ದೈವ ದೇವರನ್ನ ಆರಾಧನೆದ ಪರಂಪರೆ ಇಡ್ಲ ಒಂಜಾತ ಅಜ್ಜ ತತ್ತೊಂದಿಲ್ಲ. ಗುಡ್ಡೆಗೆ ಬೋದು ರಾವುಗು ಬಲಸುನಂಚಿತ್ತಿನ ಕ್ರಮಕುಲ್ಲ ಇತ್ತಿನ. ಇಂಚಿತ್ತಿನ ಕ್ರಮರ್ದು ನಮ್ಮ ದೂರದಯ ಬೈದ ಅಂದ ಪಂಡ ಅವಿನ ತೆರಿಪವನಂಚಿತ್ತಿನ ಪೆರಿಯ ಜೀವೋಲು ಪಂಡ ಅಜ್ಜರು ಅತ್ತನ ಅಜ್ಜಿನಕುಲು ಇನಿ ಇಲ್ಲಡಿಜ್ಜಾಂದಿನಂಚಿತ್ತಿನ ಪೊರ್ತು. ಅವೇನು ಕೊಡರ ನೆಂಪು ಮಲ್ಪು ಲೆಕ್ಕ ತುಳುನಾಡದ ಆ ಬದುಕದ ಬಗೆಟ್ ಪೊಲಬು ಕೊರಪಿನಂಚಿತ್ತಿನ ಒಂಜಿ ಪ್ರಯತ್ನ ಮೊಕಲು ಮಲ್ತೊಂದುಲ್ಲೇರು. ಭಾವನಾ ಕಲಾವಿದರ ನೆದುಕೊನುಗ. ಈರ್ ಮಲ್ತು ಕೊಡ್ತಿನ ಗಿರಿಗಿಟ್ಟು ತಿರ್ಗುಜಿತ್ತುಲೆ. ನಿನ್ನ ಗಿರ್ಗಿಟಿನ ಗೆದ್ದು ದಕ್ಕು ಏಷೆ ಮೂಲು ಬರ್ಸ ಬರಂದುಂಡು ತುಲಾ ನನ್ನ ಗುಡ್ಡೆದ ಭೂತ ಮಲ್ಪೆರೆ ಪೋಯರೆ ಗಾಪುಜಿ ಬರ್ಸ ಜೋರುಂಡು ಅದ ಮುಟ್ಟ ನಮ್ಮ ಮೂಲು ಗುಹೆಟ್ಟು ಕುಲ್ಲೊಂದು ಒಂತೆ ಪೊರ್ತು ಕುಲ್ಲುಗ ಬಲ. ಅಜ್ಜ ಎಂಕಿ ಕಾಡು ತೂನಗನೆ ಪೋಡಿಗೆ ಅಪ್ಪುಂಡು ಮುಲ್ಪ ಮಲ್ಲ ಮಲ್ಲ ಪ್ರಾಣಿ ಬದ ನಮಗದಲ್ಲ ಮಲ್ತುಂಡ. ಮುಲ್ಪ ಪ್ರಾಣಿಲ ಇಜ್ಜ ಹಾಂಡ ದುಂಬು ಇತ್ತ ಇತ್ತೆ ವಾ ಪ್ರಾಣಿಲ ಇಜ್ಜ. ಇತ್ತದಾನೆ ಅಜ್ಜ ವಾ ಪ್ರಾಣಿಲ್ಲ ಇಜ್ಜ. ಅವ್ವ ಅಂಚಣ ನಿಕ್ ಈ ಕಾಡ್ದ ಕತೆ ಬಣ್ಪೆ ಕೇಣು ಎಂತುಲ ಬರ್ಸ ಬರಂದುಂಡತ ಹಾ, ಅಜ್ಜ. ಬರ್ಸ ಪೋಮುಟ ನಿಕ್ ಕತೆ ಬಣ್ಪೆ. ಹಾ. ಪಚ್ಚ ಪಜಿರು ತಂಪು ಗಾಳಿ ಸ್ವಚ್ಛಂದವಾದ ಉಸಿರಾಡಿನಂಚಿನ ಪೊರ್ಲು ಕಂಠದ ಗಾಳಿ ಇಪ್ಪುನ ಈ ಕಾಡಿಡು ದುಂಬು ಆನೆ ಒಂಟೆ ಚಿರತೆ ನರಿ ಇಂಚಿತ್ತಿನ ಮಸ್ತ್ ಪ್ರಾಣಿಲಿತ್ತ ಅವಿನ ಕಾಪೆರೆಗ್ ಒರಿ ರಾಜೆ ಇತ್ತೆ. ಅಜ್ಜ ಎಂಕ್ ರಾಜ ಬಂಡ ಗೊತ್ತಾಂಡು ಅವ್ವತೆ ಮಂಡಡೊಂಜಿ ಕಿರೀಟ ಕೈಟೊಂಜಿ ಮಲ್ಲ ಕತ್ತಿ ಬತ್ತಂದಿಪ್ಪೆ. ಓ ಅವತ್ತು ಕಾಡದ ರಾಜೆ ಪಂಡ ಬೇತೇನೆ ಈ ಕಾಡದ ರಾಜೆ ಏರು ಗೊತ್ತುಂಡಾ? ಏರಜ್ಜ? ಪಿಲಿ. ನಮಸ್ಕಾರ ಶಿವಣ್ಣ. ಈ ತುಳುನಾಡು ಜನಕ್ಕಳು ಫುಲ್ ಟೆಕ್ನಾಲಜಿ ದುಂಪೋತಿಯರ್ಗೆ ನಮ್ಮ ಪ್ರಾಣಿಲಿ ಇಂಚನೆ ಹೊರಿಂದ ಬದುಕಿರೋಂಡ ಅಂಚ ಫುಲ್ ಪ್ರಿಪೇರ್ ಆದ ಹೋದಿನಿ ನಾನು ಫುಲ್ ಸ್ಟ್ರಿಕ್ಟ್. ಅಂಚ ತುಳುನಾಡು ಪಿಲಿಕ್ ಭಾರಿ ಮರ್ಯಾದೆಗೆ ಅಂಚ ತುಳುನಾಡ್ದ ಕಾಡು ಬರ್ತೀನಿ ಏತ ಮರ್ಯಾದೆ ದಿಕ್ಕುಂತು ಓಡಿಸೆ ಮುಲ್ಪ. ಈ ತುಳುನಾಡು ಸ್ನ್ಯಾಕ್ಸ್ ಮಂಡ ನೀರೋಲಿ ಬಜ್ಜೆ ಗೋಲಿ ಬಜ್ಜೆ ಚಟ್ಟ ಮಡೆ ಮಾತೆ ತಿನ್ಪೇರಿಗೆ ಎಂಕಲ್ಲ ಸ್ನ್ಯಾಕ್ಸ್ ಏನೋ ಗೊತ್ತುಂಡೆ ಕಾಡಿರುತ್ತೆ ತಂದೂರಿ ಮೊಲತ್ತ ಬೋಂಡ ಎಲಿತ್ತ ಚಿಲ್ಲಿ ಬಕ ನಿಗಲ್ ಮಾತ ಬೇಯ್ಪಾದಿನ್ ಪರದೆ ನಮ ಬೇಯ್ಪಾವುಜ ದೇವನ್ನಿಗೆ ಎಂಕಲ್ ಅಟೀಲ್ ಮಾಡ್ತಾರೆ ಬರ್ಪುನ ಅಂಚ ತುಳುನಾಡ್ ಪನ್ನೆ ತಟ್ಟು ಈ ಕಾಡು ಗೊರಿ ಮಾಲೊಂದು ಬರೊಂದುಲ್ಲೆ ಈತ ಮಾಲ ಒಂಜಿ ಫಿಲಿಪ್ಪನ ಒಂಜಿ ನರಮಾನಿ ಬರ್ಪಿನ ಪಂಡ ಕುಸಲ ಆಯೆ ಬರಾಡು ಆಯನ ನೆತ್ತೇರಿ ಯಾನು ಪರ್ಜಿ. ಯಾನು ಪಿಲಿ ಮಾರೆ. ಎರೆ ಗುರೆ ಪುನೇರಿ ದಿಪೆತ್ತೆ ನಾಯವಲ್ಲ. ಯಾನು ಪಿಲಿ ಬೇ ಓಮೆಂಜಿ ನಾಯವಲ್ಲ ದಿನಾಲ ಬರ್ನ ಎಲ್ಲು ಬಸರ ಎತ್ತೆ ಇನಿ ಒಂಜಿ ಎಲ್ಲು ಬಸರ ಎತ್ತು ಮದತ್ತು ಪೋಂಡು ಬಂದು ಈ ನಮ್ಮನಿ ಗುರೆ ಪುನ ದೀಪೆತ್ತಲ. ಯಾನು ಒಡೆ ಬತ್ತಿ ಎತ್ತಿಯ ಮಾರೆ ಕರ್ಮ ಉಂಬೆ ಮೂಕು ಬಿಟ್ಟ ಪರ್ಚಿನೇ ಎತ್ತ ಉಂಬಿಗೆ ನೀರು ತೇತಂಡನೆ ಸಮ. ಈಯ ಯಾನೇ ಯಾನ್ ಇತೊರ್ತು ನಿಂಡ ಬಾತಿರೆತ್ತಿನ. ಆ ಪನ್ಯತೆ ಸರ್ ನೀರು ತೇತಿಗೆ ನಮ್ಗೆ ಕರೆಕ್ಟ್ ಹಾಕಲ್ ಬತ್ತು ನಿತ್ಯ ಗೊತ್ತಾನ್ ಪೀಲಿ ಪಂಡದು ಇತ್ತನೆ ಎತ್ತಿರ್ ಬರ್ಪೆ ಯಾನೇ ಬೇ. ಈ ಆತು ಬೊಬ್ಬೇಟ್ನ ದಯ ಮಾರೆ ಆಂಡು ಇನಿ ಒಂಚೂರು ಬರ್ನ ಜಾಸ್ತಿ ನೆಲ್ಲೆಡ್ಬೇಕ ಬರ್ಪುಜಿ ಅನ್ ಪಂಡ ಯಾನು ಏನ ಬುಡಿದೆತ್ತ. ಯಾನು ಪಿಲಿ ಪಿಲಿ ಅಲ್ಲ ಪಿಲಿ. ಬೊಬ್ಬೆ ಬಡ ಕೆಪ್ತಂಡೆ ದೀಪೆಸೆ ನಾಯವಲ್ಲ ಕುಲ್ವೆ ಯಾನ್ ಕುಲ್ವೆ ಉಂದು ವಾ ಮಂಡೆ ಬರಿದ್ದಿ ಉಂದು ಭೂತಾಯಿ ಬತ್ತೋದೆ ಈನೆಕು ಕೈಪೋಡು ಪಿಲಿ ವಲ್ಲ ಭೂತಾಯಿ ತಿನ್ಪುಡೆ ಭೂತಾಯಿ ತಿನ್ಪುಡೆ ಯಾನು ಪಿಲಿ ಅಲ್ಲ. ಕೈ ಕೊರ್ಪನೆ ಇದ್ದ. ಸರ್ ನಾನು ಇಂಚಿನ ಇತ್ತು ನನ್ನ ನಾಡ್ ಕಡೆ ಅಲ್ಪಿ ನಾನು ಮೇಂಟೈನ್ ಮಲ್ಪುಡು ರೀ. ಹಾ. ಆವು ಈ ಭೂತಾಯಿ ಕೈ ಕೊರ್ಪೆ. ಮಂಚ ಬರಡು ಸಾದಿಗೆ ಬೇಗ ಕೈ ತಗೋರು. ಓ ರಾಮ ದೇವರೇ ಯಾನು ಆ ಕಾಡು ಎತ್ತಿ ಏನದಾನೆ ಆ ಪನ್ನೆ ತಟ್ಟುತ್ತಲ ಒವ್ವ ಒಂಜಿ ಪೀ ಪಂಜಿ ಪಿಲಿತ ವ್ಯಾಸ ಪಾಡು ನಿಂಚಿ ಬರೋದು ಉಮ್ಮೆ ಮಂಗೆ ಮಲ್ತಿ ನನ್ನ ಆಯೆ ತೂಕ ಬರಡು ವ್ಯಾಸ ಪಾಡಡು ఆయన నెత్తెర్ ಪರ್ ಜಿ ಬೊಕ್ಕ ಉಂಡು. ಪಿಲಿ ಒಂಜಿ ಸ್ಟೆಪ್ ಪಿರದಿನ್ ಪಂಡ ಪೋನ್ ನಂದರ್ಥತ್ತು ಬೇಟೆ ಶುರು. ಈದಾದೆ ನಂಚ ಸ್ಟೈಲ್ ಮಲ್ತದು ಒಂದಿಲ್ಲ. ಯಾನೊಲ್ಲ ಒಂದು ಪೀ ಪಂಜಿ ಅಂದೆಂದಿನಿ ಪನಿ ಕೂಡ್ಲೆ ಗುರ್ರೆ ಪೇರೆ ಶುರು ಮಾಡ್ತು ಎಂಚಿನ ಸರ್ ಈ ಕಾಡು ಈತಿ ಅಡ್ಡೆ ಫಿಗರ್ ನಾನು ಫಸ್ಟ್ ಟೈಮ್ ಗೊತ್ತಾಯ್ತು. ಏನೇ ಅವಡು ಈ ಸರ್ತಿ ಮಾರ್ನಿ ಮೀ ಬರುಡ್ದಿಲ್ಲೇ ಈ ಒರಿಜಿನಲ್ ಫಿಲಿಕ್ ಮದ್ಮೆ ಅದು ಜೋಕ್ ಲೌಟ್ ಎಂಚ ಲೈನ್ ಹಾಕುವೆ ತುಲಿ. ಈದಾದೆ ಏನ ಪಿರ ಪಿರೋಡೆ ಬರ್ಪಿನಿ. ಅವು ದಾದ ಪಂಡ ಈ ಪೊರ್ಲು ಪಂಪಿನಂಚಿತ್ತಿನ ಐಸ್ಕಾಂತ ಈ ಕರ್ಬಾ ಪಂಪಿನಂಚಿನ ಬಾಡಿನು ಸಟ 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 ಒಯ್ತು ಅಂದುಂಡು. ಯಾನ್ ಸುಳ್ಳು ಬರೋದಿಜ್ಜಿ ಬೋರ್ತುಂಡ ಈರೆ ಚಕ್ ಮಲ್ಪುಲಿ. ತುಯ್ಯಾರ ಸರ್ ತುಯ್ಯಾರ ಎನ್ನ ತಪ್ಪತ್ತು ಆ ಇರು ಆತು ಪೊರ್ಲು. ಚಿ ಪೋಲೆ ಇರು ಎಂಗ್ ನಾಚಿಕೆ ಆಪುಡು. ಬೂರುಂಡು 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 ಇಂದ ಎಲ್ಲ ಚಾನ್ಸ್. ಕೈತಾನ ಈ ನಂದ್ಲ ಸೈಜಾನ ಹಾವು ಈ ಕೈಪು ಉದ್ದ ಈ ಕೈಪು ಒಮ್ಮೆ ನಂಜಿ ಸಾಹಸ ಬರ್ಚಿ. ಚಿ ಅವು ತಿತ್ತದ ಕೂಲಿ ದಾದಾತೀನಿ ಇರ್ನ. ಅವು ತೀರ್ಥದ ಕೂಲಿ ಕಲಿತಿ. ಹಾ ಅವು they ಪಂಡ ಮಿತ್ತದ ಕೂಲಿನ ಪುರಿ ತಿನ್ನೋತ್ತುಂಡ ಐಕ ತೀರ್ಥದ ಕೂಲಿನ ಕಲಿತಿ. ತೀರ್ಥದ ಕೂಲಿ ಕದೆತಿನ ಅಂದು ಏನಿ ಏನಕ್ಕಂದು ಗೊತ್ತಾಜೆ ಇಜ್ಜಿ. ಆ ಪುರಿ ತೀರ್ಥದ ಕೂಲಿದ ಮಿತ್ತು ಕುಲ್ಲೊಂದು ಮಿತ್ತದ ಕೂಲಿನ ತಿನ್ನೋತ್ತು ಐಕ ತೀರ್ಥದ ಕೂಲಿನ ಕದೆತಿ. ಅವು ಸೈಯಡು ಈ ಡ್ರಿಂಕ್ಸ್ ಮಲ್ಪೋರ. ಡ್ರಿಂಕ್ಸ್ ಡ್ರಿಂಕ್ಸ್ ಪರ್ಪಿನ ತಗೊಂಡ ಹೆಂಗ್ ಕಾಪುಜಿ ಪಸೋದಾರ ಇರಗಿಷ್ಟನಾ ಯಾನ ಅಪಗ ಅಪಗ ಪರ್ಪೆ. ಅಪಗನ ಡ್ರಿಂಕ್ಸ್ ಎಡ್ಡೆ ಅಪರೂಪ ಬರಲಿ ತೊಂದ್ರೆ ರಮದೇವ್ರೆ ಒಂದಿಂಕ ಕ್ಲೀನ್ ಕ್ಯಾಚ್ ಒಂದುಂಡು ಬಕ್ಕ ಕಾಂಡೆ ಚಾ ಬರ್ತಾರ ಚಾ ಬರ್ತೆ. ಅಂದ ಬಡಾಂಡೆ ಬನ್ನಿ ನಾನು ಬೇಟೆ ಮಾಡಿದ್ ಈರೆಗೆ ದಾಲಾಂಡ ಕೊನ ಕೊರ್ತ. ಎಂಕಲ ಬೇಟೆ ಇಡ್ರೆ ಬರ್ಪುಡತ ಅಂದೆ ಬಡ ಪುಂಡಿ ಬಡ ಅಲ್ಲೊಂದು ನರಮನಿ ಇಲ್ಲತ ಆಯನ ಸುದ್ದಿ ಬೊಡ್ಚಾವ ಓಕೆ. ಅಣ್ಣ ಇತ್ತೆ ಒಂಚೂರು ಬಡ ಇಲ್ಲ ಕಾವುನುಂಡ ನರಮನಿ ತೂಕಿನ ಬಡ ಬುಡ ಬಡ ಒಂದುಂಡು ನರಮನಿ ಅಂತೀಯತ ಆಯನ ಸುದ್ದಿ ಬುಡ್ಚಿ ದಮ್ಮ. ಆಡೆ ಎಂಕೆ ಸಾಯನು ತಿರೋಡೆ ಎಂಗ್ ಜೋರ್ ಬಡ ಆತುಂಡು. ಯಾನ್ ಪಂಜನ ಆಯ್ ಪೆಲಿ ಬದ್ಲ ತೂಜೆ ಮಾರೆ ರಪ್ಪ ರಪ್ಪ ನಾಲ್ ಬೆಟ್ಟು ಬುಡಿಯೆ. ಆ ಎಕ್ಕಡೆ ಎನ್ನ ನಾಯ್ಡು ಕಡೆ ಆಯ್ತು ಮರ್ಲ ನಾಯ್ಡು ಕಡೆ ಮಲ್ತೊಂದಿಲ್ಲ ಈ ರೊಂಜಿ ಮಾರೆ ఆయన ಒಂದು ಸುದ್ದಿ ಕೊಡ್ಚಿ ಆಯ್ ಮೂಲೆ ಬುಲಿದಿನ ನಾನು ಪರ್ದು ಆಯ ಪ್ರಾಣಿಯಲ್ಲಿ ಒಂಜಿ ಮನ್ಸಿಲ್ಲ ಒಂಜಿ ನಮ್ಮ ನಮ್ಮಾತಿಗೆ ಪುಗ ಎಂಕ್ ದಾದ ಪಂಡ ಇರಡು ಒಂಜಿ ವಿಷಯ ಪಂಡ್ರೆಗಿತ್ತಂಡು. ದಾದ ವಿಷಯ? ಮನಸ್ಸದ ವಿಷಯ ಪಂಡ್ರಿತ್ತಂಡು. ಇರ್ನ ಮನಸ್ಸು ದಾದ ವಿಷಯ ಉಂಟು. ಅವು ದಾದ ಪಂಡ ಛೇ ಬೀಡಿ ಈಜಿಕೊಂಡು ಕಡ್ಡಿಯಲ್ಲಿ ಓಡಿಸೆ ಛೇ ಕಡ್ಡಿಲಾರ ರುಚಿ ಮಾರೆ ಒಂಜಿ ಓ ಒಲಿ ಉಂಡ ತಮ್ಮಲು ಒಲಿ ಕುತುಕೊರಂಡಾವ. ಅವು ದಾದ ಪಂಡ ಅಯ್ಯಿ ಏನಾಡು ಅಯ್ಯಿ ಏನ ತುಲ್ಲರು ಒಂದು ನಿಮಿಷ. ಏಯ್! ದೋದಂಪೆ ಒಲಿ ಆತವು ಏನ ಒಲಿ ಪಿಲಿ ಮಾರೆ ತೂ ತೆಕ್ಕುಜಿ ಮಾರೆ ತೆಕ್ಕವು ಪಿಲಿ ಅಣ್ಣ ಇಕ್ಕಾಡು ಒಲಿ ಆತವು ಮಂಗಲ್ಲ ಲಾಯ್ಪುಂಡು. ಓ ರಾಮದೇವ್ರೆ, ഞാൻ ಪನ್ನೆತ್ತ ಇರೆಗ್ ನೆಟ ಉತ್ತನ ಡೇಂಜರ್ ಇಂದೆ ಈ ಒಂಜಿ ಡಿಸಿಷನ್ ಮಲ್ಪುಲಿ. ನಮ್ಮ ರಾತ್ರಿ ಪುಲ್ಲೆ ಓಡ್ದುಲೆ ಈರ್ನ ಮನಸ್ಸು ದಾದಂಡೊಂದು ಎಂಕೊಂಚೂರು ಪನ್ನಿ. ಪುಲ್ಲಾಣ ರಾತ್ರಿ ಬೇಗ ಶೇ ಬೇರೆ ಬರಿ ಹೊಡತ್ತೆ ಶೇ. ಪೆತ್ ಪೆತ್ತ ಲಕ್ಕು ಜನ ನಾನಲ್ಲ. ಏನಣ್ಣ ದಾನಿ ಲಕ್ಕಿರ ಜನ ಲಕ್ಕಿನಾತ ಪೇರ್ ಬರಿಯೋಡು. ಪೇರ್ ಬರೀರಿ ಯಾನ್ ದಾದ? ಪೆತ್ತದ ಪೆತ್ತ. ರಾಮದೇವರೇ ಯಾನು ಪಿಲಿಂಬೆ ದೀಪೆತ್ತೆ ಪೇರ್ ಬರಿಯೋಡು ತುಕ ಪೆತ್ತಲ ಕೋರ ಅರೆ ತುಕ. ಗುರ್ಮೆರೆ ಏರು ಸುರೇಶ್ ಆರ್ ಬೋಜಿರತ್ತ ಮಾರ ಇದೇ ಲೆಪ್ಪುನ್ ಕೂಡ ದೀಪೆತ್ತೆ ಪಕ್ಕ ಪೇರ್ ಕೊರಿಯರಂಡು ಚೊಂಬು ಹೊಸರ್ಪೆ ರಪ್ಪ ರೆಡಿ ಅವಡು. ಪಿಲಿ ಪೆತ್ತದ ಲಕ್ಕ ಕೂಗಿ ರೇಪುಂಡ ಪಿಲಿ ಪೆತ್ತ ಬೇನ್ಪುಂಡು ಒಟ್ಟು ಸೇರಿದ ಗುರ್ಮೆರೆ ಪೂಜೆ ಒಮ್ಮೆ ನರಮನಿ ನಮ್ಮ ನಿಂಚನೆ ಬುಡುಪುಜೆ ಒಮ್ಮೆ ಏನಾಡಲ ಮತ್ತೆ ಐಡಿಯಾ ಮಲ್ತು ಕಟ ಬುಡುಪೆ ಚೂರು ಜಸ್ಟ್ ಅವೇ ಮೇಂಟೈನ್ ಮಲ್ಪೆ. ಓಂಡು ಮಾರೆ ಇಂದು ಕಿರಂದೆಲ್ಲಿ ಸಿಕ್ಕುಜಿ. ಹಾ ಸಿಕ್ಕನ್ ಸಿಕ್ಕನ್ ದಾನಿ ಫೇರ್ ವೈರ್ ಪುಜಿ ನಾನಲ್ಲ. ಹಾ ಬತ್ತನ್ ಬತ್ತನ್ ಬತ್ತನ್. ಟೈಗು ಇರ್ ಎಂಕೋಸ್ಕರ ಈತ ಬರ್ ಬಂಗಾರ ಪ್ರಿಯನ್ ಎಂಕ್ ತೂವರ ಆವೊಂದಿಜ್ಜಿ ಟೈಗು. I love you. ದಾದೆ I love you. ಛೇ ಹೋಯ್ತು ಹೋಯ್ತು ಕಿರಂದೆಲ್ಲಿ ಕೈಟ್ಟೆ ನಾಂದು ಮಾರೆ. ಒಂದು ಎಂತಿನೇ ವಾ ಐನೇಟೇತ ಹುಚ್ಚು ತೂತೆ ಮಾರೆ ಒಂದು ಅನಿಚೆ ಹುಚ್ಚು ಬುಡಿ ಎತ್ತಿನ ಒಂದು ಬೆತ್ತ ಕಿರ್ನೆಲತ್ತ. ಓಯ್ ಅದು ಬರೆ ಯಾವನು ಪಿಲಿ ಎತ್ತು ನಾಯಿ ನಾಯಿ ತಪ್ಪಾಡು ಬರೆ. ತಪ್ಪಾನು ತಪ್ಪಾನು ಅವ್ರೆ ಎನ್ನಲ್ ತಪ್ಪಾನು ಯಾನು ಉಚ್ಚುಲು ಉಚ್ಚುಲು ಜಾಯಿಂಟ್ ಅಪ್ಪಿನ ಅಣ್ಣ ತೂತೆ ಒಂದು ಪಿಲಿಕಲ್ ಪಿಲಿಕಲ್ ಜಾಯಿಂಟ್ ಅಪ್ಪಿನ ನಿನ್ನ ಸುರುವು ಬಿಟ್ಟು ನನ್ನ ನಿಗಲ್ನ ಶಾಪ ಎಂಕ್ ಬರ್ತಿ ಯಾನ್ ಬರ್ಪ. ನಮ್ದ ಮನ್ಸಿ ಮಾರೆ ಪಿಲಿಕ್ಲ ಉಚ್ಚಿಗ್ಲ ಒಟ್ಟು ಮಲ್ತು ಪೋಯಿ ಒಮ್ಮೆ ಇಂಚಿನ ನನ್ನ ಒಂತ ಪೊರ್ತು ಇತ್ತೆಂದಾನ ನಮ್ಮನ್ನು ಜೋಡು ಕಡದ ಕಂಬ್ಲೋಡ್ ಗಿರ್ತುವೆ ಪೋಯಿನ ಲಾಯ್ಕಂಡು. ಅವು ಪೂರ ಸೈ ಈರೆ ನನ್ನ ಮದ್ವೆ ಇವಾಗ ಕೈ ಕೊರ್ಪು ಜರತ. ದಾಯಕಮ್ಮ ದಾಯ ಪಣ್ಣ ಎಂಕಲ ಬಂಗದ ಫ್ಯಾಮಿಲಿ. ನೋ ಬಂಗದಗಲ್ ಪಂಡ ಎಂಕು ಕುಕ್ಕದ ಕುಕ್ಕದ ಬರ್ಪುಡು they ಪಂಡ ಈ ಎನ್ನಲ ಬಂಗದ ಫ್ಯಾಮಿಲಿ ಎಂಕ್ ಏತು ಬಂಗ ಇತ್ತನ್ ಪಂಡ. ಈರೆಗ್ ದಾದ ಅಂಚಿನ ಬಂಗ ದೈಗು ಎಂಕ್ ಏತು ಬಂಗ ಇತ್ತನ್ ಪಂಡ ಪಾಡ್ರೆ ಚಟ್ಟಿ ಇತ್ತಿಜಿ. ಪಿಲಿಕುಲ್ ಚಟ್ಟಿ ಪಾಡುವ ನೀ ಪಂಡ ಆತು ಬಂಗ ಇತ್ತು ನನ್ ಪನ್ನಿ ಎನ್ನ ಅಮ್ಮರಿಗೆ ಒರಿ ಮಗೆ ಪಾಪ ಏನನ್ ಸಾಂಕೊಡು ಪಂಡದು ಆರು ಬೋಂಟೆಗಂದು ಪೋಯರು ಒಂಜಿ ಮಲ್ಲ ಪ್ರಾಣಿನ ಗಿಡ್ತೊಂದು ಪೋಯರು ಪ್ರಾಣಿ ಬಲ್ತಂಡು ಎನ್ನ ಅಮ್ಮಿರು ಪಿಲಿಲ ಬಲ್ತಿರು ಅವ್ ಮರಕ್ ಮಿತ್ತೆರಡು ಅಮ್ಮಿರ್ಲ ಮರಕ್ ಮಿತ್ತಿರಿಯರು ಪಾಪ ಪ್ರಾಯಾತನತ ಸಾಕನ್ ಪಂದು ಅಡೇಗೆ ಗಾಚ್ಕ ಗುಲ್ಲಿನ್ ಗುಲ್ಲಿനെ ತೊಟ್ಟು ಎನ್ನ ಪಪ್ಪನ ಬ್ಯಾಕ್ ಪೋಂಡು. ಕುಲ್ಲಿನೇಟ್ ಬ್ಯಾಕ್ ಎಂಚ ಪೋಯಿನಿ? ಆರು ಮರತ ಗೆಲ್ಲಂದೆಂದಿನ್ ಆರು ಪೋದು ಕುಲ್ದಿನಿ ಗುಜ್ಜದ ಮಿತ್ತೆ. ಗುಜ್ಜದ ಮಿತ್ತೆ ಕುಲ್ಲಿನೇಟ್ ದಾದಾಂಡು. ಆರು ಕುಲ್ದಿನ ಪೋರ್ಸ್ಗು ಗುಜ್ಜ ದರಿದು ಉಲಾಯ್ದ ಬಾಲೆಲ್ಲ ದರಿದ್ದು ಅದು ಬಂಗುಡ್ ಸಾಂಕ್ ದಿನ ಇದೆ ಇರು ಮಂಡಿ ಚಾಲ್ ಪೊಡ್ಚಿ ಇರು ನಾನು ಪೊರ್ಲೂರು ಸಾಂಕು ಏನೋ ಟಿಪ್ಪಾರ ಅಪ್ಪ ಕಡೆ ಮದ್ಮೆ ಹಾಕತ್ತ. ಇಂದೆ ನಮ್ಮ ಮದ್ಮೆ ಅದು ಬೇತ ಒಡೆಯಲ ಪೊಂಬೊಡ್ಚಿ ನಮ್ಮ ಒಂದೇ ಕಾರ್ಡ್ ಡಿಪ್ಪುಗ ನೆಕ್ ಆರ್ ಟಿ ಸಿ ಮಲ್ಪೆರೆ ಪಾಡ್ದೆ ಒಂದು ಎನ್ನ ಕುದ್ರ ಡಾಯ್ಬೇಕ ಕನ್ವರ್ಷನ್ ಮಲ್ತು ಲೋನ್ ಮಲ್ತು ಇಲ್ಲಿ ಕಟ್ಟಗಾದಿ. ಅಜ್ಜ ಪಿಲಿ ಪಿಲಿಕ್ಲೆಗ್ಲ ಮದ್ಮೆ ಆಪುಂಡ? ಅಂದು ಮಗ. ಬೊಕ್ಕದಾದಂಡ ಅಜ್ಜ? ಮದ್ಮೆ ಆಯ್ತು ಒಂತೆ ದಿನೊಡ್ದು ಬೊಕ್ಕ ಈ ಕಾಡು ಗೊಂಜಿ ಪುಸಾ ಪಿಲಿ ಬರ್ಪಿನ ಸುದ್ದಿ ತಿಕ್ಕೊಂಡು. ಅಂಚ ಪಂಡ? ಅಂಚ ಪಂಡ ಪೊಣ್ಣು ಪಿಲಿ ಬಂಜಿನಾಲ ಆಪುಂಡು. ಏ ಅಜ್ಜ, ಪೊಣ್ಣು ಪಿಲಿ ಬಂಜಿನಾಯ್ ಬೊಕ್ಕ ಬಯಕೆ ಪಾಡುಜೇರಾ? ಬಯಕೆ ಪಾಡು ನಮಲಕ್ಕನೆ ಪ್ರಾಣಿ ಪಕ್ಷಿಲ ಬಯಕೆ ಪಾಡುಂಡು. ಅಂಚ ಆಣು ಪಿಲಿಲ ಪೊಣ್ಣು ಪಿಲಿಗೆ ಬಯಕೆ ಪಾಡುಂಡು. ಯಾನು ಲೈತಂದು ಈ ಒಡೆ ಲೈಪ ಮಾರೇದಿ ಈ ನಮ್ಮ ಲೈತಡ ಬೂಪೆ ಹುಟ್ಟು ನಮ್ಮ ರೀತಿ ಒಂಜಿ ವೇಳೆ ಅಮ್ಮರ್ ಜೋಕ್ಲಿತ್ತಂಡ ಮಂಡೆ ಮಂಡೆ ತಾಂಟಡು ಒಂದು ಪಿಲಿ ಬುಟ್ನ ಬದಲು ನಾಯಿ ಪಿಲಿ ಬುಟ್ಟು. ಅವು ಪೂರ ಸೈಯಾಡು ಈರಂಗ್ ಬಾಯ್ಕೆ ಪಾಡು ಬಾಯ್ಕೆ ಪಾಡು ಬಂದು ಬಾಯ್ಕೆ ಪಣ್ಣು ಅಂದ ಜಿಡಿಂಚರು ಯಾನೇನ ಶ್ವಾಸ ಸಂಘದಗ್ಲೆ ಮಾತಿರಲ್ಲ ಪಂತೆ ಬರ್ರಿಗೆ. ಊರಗ್ಲು ಬರಡು ಎಲಿ ಮಸಂದಿ ಇದು ಕೆರ್ಕ ಆಂದಿ ಅಂಚಪುರ ಪಂಡ್ರ ಬಲ್ಲಿ. ಅವು ಯಾನ್ ಪಂಚಿನತ್ತು ಅವು ಮಿಜಾರಡು ಒಂಜಿ ಚೋಟು ಪನ್ಪಿನ ಪಿಲಿಂಡು ಆರ್ ಬಂತಿ ನಮ್ಮರ್ದಿ ಬಂಗದ ಫ್ಯಾಮಿಲಿ ಸೂಕ್ಷ್ಮ ಉಡ್ಪಾಡುವೆ ನಿಕ್ ದಾಲಾಂಡಲ ಬಯಕೆ ಆಪುಂಡ ಪಣ್. ಬಯಕೆ ಇಂಕ್ ಜಿಂಕೆದ ಮಾಸ ತಿನ್ನೋಡು ಬಂದು ಬಯಕೆ ಒಂದುಂಡು. ಆತ್ಯತ ಯಾನು ಆಪದ ಕಾಡೇಡು ಜಿಂಕೆ ದೇರ್ವೆ ಮೂಲೆ ಅಡ್ಡ ಪಾಡ್ದು ಜಿಂಕೆ ತಿನ್ನ. ಓಕೆ. ಅಮ್ಮ ಬಂಜ್ ಬೇನೆ ಬಂಜ್ ಬೇನೆ. ನರಮಾನಿಗೆ ಜೀವಡಿತ್ತಿನಲ್ಲ ಬೆಲೆ ಅಜ್ಜಿ ಆಂಡ ಈ ಪ್ರಾಣಿ ಸೈತಿ ಬೊಕ್ಕನೆ ಕೊಂಜಿ ಬೆಲೆ. ಜಿಂಕೆದ ಕೊಂಬುಗೆ ಬೆಲೆ ಉಂಡು, ಪಿಲಿತ ಚರ್ಮಗೆ ಬೆಲೆ ಉಂಡು, ಅಂಜನೆ ಆಯ್ತ ಉಗುರುಗಳ ಬೆಲೆ ಉಂಡು. ಅಲ್ಲ ಬೋಸ್, ಯಾನೊಂಜಿನ ಜಿಂಕೆ ಬೊಕ್ಕ ಪಿಲಿನ್ ಕೇರ್ತೆ ಈ ರಾಯನ ಕ್ಯಾಶ್ ಬತ್ತಂಬಲ್ಲಿ ಬಾಕಿದ ಪುರ ಯಾನ್ ತೋನ್ವೆ. ಮಲ್ಲ ಜಿಂಕೆನ್ ಕಡಬಿಡ್ತದೆ ಸಮಾ ತಿಂದು ಜೇದೋಲ್ ಅದಾನೆ ಪಾಪ ರೋಟಿ ಜೇದೋಲ್. ಏಯ್ ರೋಟಿ ಜೇದ ಮರದಿ ಲಕ್ಕದಿ. ಏಯ್ ಅಪ್ಪೋ ಟೈಗರ್ ದಾದಾ ಟೈಗರ್ ದಾದಾ ಬೇಟೆ ಬೇಟೆಗಾರ ಬೇಟೆ ಬೇಟೆಗಾರೆ ಟೈಗರ್ ಟೈಗರ್ ಟೈಗರ್. ಅಜ್ಜ, ಆ ಪಿಲಿಕುಲ ಐಕಲ್ನಾತೆ ಗಿತ್ತತೆ ಗೊಬ್ಬೊಂದು ಆ ಬೇಟೆಗಾರ ದಾಯಗ ಜೈಕಲನ್ ಕೆರಿಯೇ. ದಾದ ಮಲ್ಪುನು ಮಗ, ಅಂಚಿತ್ತಿನ ಬೇಟೆಗಾರೆ ಈ ಕಾಡಿಡತ್ತು ಈ ದೇಶದ ಮೂಲೆ ಮೂಲೆ ಎಡ್ಲ ಉಲ್ಲೇರು ಪ್ರಾಣಿ ಪಕ್ಷಿಲೆನೆ ಕೇರ್ದು ಮಾರ್ದು ದಿನಗೆಪ್ಪು ನಗಲು ಈ ಪ್ರಪಂಚಡು ಮಸ್ತ್ ಜನ ಉಲ್ಲೇರು. ತುಲಾ ನಂಕು ಉಸಿರಾಡ್ರೆ ಬೋಡಾಯಿನ ಕಾಡು ಆ ಮರ ಅವೇನು ನಾಶ ಮಲ್ಪುನು ನಮನೆ ನಮ್ಮ ಪ್ರಕೃತಿನ ನಾಶ ಮಲ್ತನು ಪಂದಾಂಡ ನಮನೆ ನಾಶ ಅಪ್ಪ. ಹವ್ವತ್ತಂದೆ ಮನುಷ್ಯ ತನ್ನ ಸ್ವಾರ್ಥಕ್ಕೂ ಬೋಡಾದು ಕಾಡನ್ನು ಕರ್ತದು ನಾಡು ಮಲ್ಪೆರೆಪಿದಾರ್ದೆ. ತುಲಾ ಯಾನೆಂತುಲ ತುದೆಕ್ ದಂಗಿ ಮರ ಈ ಈ ಆಂಡಲ ನನ್ನೊಡ್ದು ಬೊಕ್ಕ ಕಾಡನ್ನು ರಕ್ಷಣೆ ಮಲ್ಪೊಡು. ಪ್ರಾಣಿ ಪಕ್ಷಿಲೇನು ರಕ್ಷಣೆ ಮಲ್ಪೋಡು ಹವ ಬಾಲೆ. ಈ ಕಾಡದ ಕತೆ ಬಂದಾಗ ಬರ್ಸ ಲವ್ಸುಂಡು ನಮ್ಮ ಗುಡ್ಡೆದ ಬೂತ ಮಲ್ಪೆರೆ ಪೋಯಿ ಬಲ. ಭಾವನಾ ಕಲಾವಿದರ್ ಉಡುಪಿ ಭಾವನೆದ ಕಲಾವಿದರು ಉಡಲಗಂತದ ಭಾವನೆಲನ್ ಪಂಡ ಧ್ವನಿಪುಲೇನು ಒಂಜಾತ ಲಕ್ಕಾಯರು ತುಕ ಅಕಲ್ನ ಚಾತುರ್ ಪೆಂಚಣ ಮತ್ತು ಕೇನ್ಗ ಸುರುಕು ಗುರುಮೆ ಸುರೇಶಣ್ಣನ ಕೇನೊಂದುಲ್ಲೆ. ಬಲೆ ತೆಲಿಪಾಲೆ ವರ್ಮನೆ ಸೈಲ್ಡ್ ಭಾವನಾ ಕಲಾವಿದರು ಖಂಡಿತ ಒಂಜಾತ್ ಭಾವನೆ ಲಕ್ಕಾದೇರು ಎಲ್ಲ ಶಿವನೆಲ್ಲ ಪಾತ್ರ ಅಂತ ಒಂತೆ ಹಾಸ್ಯ ಕಮ್ಮಿ ಅನ್ನೋದು ಪಂಡ ಬಾಕಿದ ವಿಷಯ ಭಾರಿ ವಿಶೇಷವಾದ ಬಾಲೆ ಆ್ಯಕ್ಟಿಂಗ್ ಬಾರಿ ಪೊರ್ಲು ಬಂದಳು. ಕಂಗ್ರ್ಯಾಚುಲೇಷನ್ಸ್ ಅಮ್ಮ. ಒಂಜಿ ಜೋಕುಲೆಗ್ ಎಡ್ಡೆ ಮೆಸೇಜ್ ಕೊರ್ಪಿನ ಜಿತ್ನ ಕತೆ ಬಾರಿ ಪೊರ್ಲು ಮುಡೆತಿರ್ ಏನಾಗಲಿ ಧನ್ಯವಾದ ಕೊರೊಂದಲ್ಲ. ಒಂಜಿ ರಂಗವೈಭವ ಪಂಡ ಅಂಚನೆ ಒಂಜಿ ಎಡ್ಡೆ ಮೆಸೇಜ್ ಬೋಡು ಜನಕ್ಕೆ ಮನೋರಂಜನೆ ಬೋಡು ಬಕ್ಕ ಪ್ರಾಣಿಲೆಗಳ ನಮ್ಮ ಲೆಕ್ಕ ನಿಂಜಿ ಬದುಕಂಡು ಬಂದಿನೇನು ಬಾರಿ ಪೊರ್ಲುಡು ತೋಜಾ ಕೊರ್ತಾರೆ ನಿಗುಲು. ಯಾನು ಎಕ್ಕಡೆ ಎರಡನ ಪಾತ್ರ ಅಂತ ಒಂಜಿ ಪರಮ ವೈಭವದ ಕಾಲ ತುಳು ರಂಗಭೂಮಿಡೊಂದು ಮರಣಿ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡು ಕರೆಗ್ ಡಾಕ್ಟ್ರೇಟ್ ತಿಕ್ಕಂಡು ದಾಲ ಮಲ್ಲೆತ್ತು ಸಾಧಾರಣ 14 ವರ್ಷದ ಅನ್ನ ಕೃಷಿ ಅನ್ನ ಕೃಷಿ ಮಲ್ದಿನೇಕ್ ತೆಗೆದ ಒಂಜಿ ಸೌಭಾಗ್ಯ. ಅಂಚನೆ ಹೊಸ ಹೊಸ ಜಾವನೇರನ್ನು ಹೊಸ ಹೊಸ ಜೋಕುಲೆ ನಮ್ಮ ರಂಗಗೂ ಅವು ನಮ್ಮ ಬಲೆ ತೆರಿಪಾಲದ ಮೂಲಕನೇ ಮಸ್ತ್ ಜನ ರಂಗಭೂಮಿ ಪೋತಿರು ಏನೆದಾಲ ಪನ್ಪಿನ ಉಂಟು ನಮ್ಮ ಟಿ ವಿ ಚಾನಲ್ದ ಪ್ರಕಾರ. ಅಂಚ ಹೊಸ ಹೊಸ ಮೋನೆಲ್ ತೋಜೊಂದಿಲ್ಲ ನಿಗಲಿಗೂ ಶುಭ ಹಾರೈಕೆ ಮಲ್ಪೆ. Wish good luck. ಸೊಲ್ಮೆಲು ಸುರೇಶ್ ಅಣ್ಣನ ಆಶೀರ್ವಾದ ಅವು ನಿಜವಾದ ಖಂಡಿತವಾದ ನಿಗಲಿಗೆ ಮಲ್ಲ ಆಶೀರ್ವಾದ ಅಂದು ಪನೊಂದು ಇತ್ತ ಡಾಕ್ಟರ್ ಶಿವಶರಣ್ ಶೆಟ್ರು. ನಿತಿನ್ ಸರ್ ಎಡ್ಡೆ ಒಂಜಿ ಲೆಕ್ಕಾಡು ಒಂಜಿ ಲೆಕ್ಕಾಡು ಪಂಡ ನಿಕ್ಲ ಸೆಟ್ಟಿಂಗ್ ಆವಡ್ ಹೆಂಗೆ ಖುಷಿ ಆಯ್ನಿ ಅವು ಸ್ಟೋರಿ ಪನ್ಪಿನ ಸ್ಟೈಲ್ ಸ್ಕ್ರೀನ್ ಮುಚ್ಚಿದ್ ಸ್ಕ್ರೀನ್ ದೆತ್ತದ ಸ್ಕ್ರೀನ್ ಮುಚ್ಚಿ ಕೂಡಲೇ ಪಿಲಿ ಬರ್ಪಿನಿ ಆ ಕೆಮಿಸ್ಟ್ರಿ ಪೂರ ಶೋಕ್ ಆತನ್ನು ಮಾತ್ರ ಹೆಂಗೆ ಕಾಮಿಡಿ ಕಮ್ಮಿ ಅಂಡ್ ತೆಲಿಪಾವನ ಅಂಚಿನ ಇತ್ತುಜಿ ನೆಟ್ ಒಂಚೂರು ಬುಲಿಪಾವನ ಇತ್ತು ಅಂಚ ಒಂಚೂರು ಕಾಮಿಡಿ ಎಡ್ಡೆ ಜಾಸ್ತಿ ಇತ್ತು ಎಡ್ಡೆ ತಿನ್ನಿ. Otherwise it was such a beautiful one. ಪ್ರತಿ ಒರಿನ ಆ್ಯಕ್ಟಿಂಗ್ ಅವಾರ್ಡ್ ಈ ಕ್ರಾಸ್ ಟಾಕ್ ಇತ್ತುಜಿ ಒರಿನ ಡೆವಲಪ್ ಅನ್ನ ಕುಡುರೇನ ಡೆವಲಪ್ ಇತ್ತುಜಿ ಪ್ರಾಕ್ಟೀಸ್ ಆತಂಡೆ ಪೊರ್ಲಾತ ಭಾರಿ ಶೋಕ ಆತಂಡೆ. Thank you. ಸೊಲ್ಮೆಲ ಅಂಜನೇಯ ಪೊರ್ತರು ಮರ್ಗಿಲ್ದ ಸಹಕಾರ ಕೊಡ್ತಿನಕಲೆನ್ನ ನೆನವರಿಕೆ ಮಲ್ಪಡಾಪುಂಡು. ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಿರಲಿ ಪಂಚಿತನೊಂಜಿ ಮದಿಪುನ್ ಕೋರ್ಪೆರು. ಐತ ಒಟ್ಟುಗುಲು B A plywood ಮಕಲ ಸಹಕಾರ ಉಂಡು. ಅಂಚನೆ ರಿಷಿ ಹಾರ್ಡ್ವೇರ್ ಅಮೃತ್ ನೋನಿ ಮಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ತೀರ್ಪುಗಾರನೆ ತೀರ್ಪುಗಾರರೆಗ್ಲ ಅಭಿನಮಲ್ತಿನ ಕಲಾವಿದರೆಗ್ಲ ತೂಯಿನ ನಿಕಲೆಗ್ಲ ನಮ್ಮ ಮಾತ ಜಾಹೀರಾತುದಾರರೆಗ್ಲ ಒಂಜೆ ಪಾತ್ರ ಉಡಲಗಂತದ ಸೊಲ್ಮೆನೆ ಸಂದ ದಿನಿತೆಗೆಡ್ದಗಪ್ಪ ಸೊಲ್ಮೇಲು. ರೋಹನ್ ಕಾರ್ಪೊರೇಷನ್ ಬಲೆತೇಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ಒರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ TV Facebook page ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ bell icon click ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.